ಕಲ್ವನಕುಲು ದಾದ ಮಲ್ಪು ನೊಂತುವರೆ ಬೈದಿನ್ ರಾತ್ರೆಡು ಜೆಪ್ಪುನೆಡು ಅಮ್ಮಡ ಪೋದು ಲಡೆ ಮಂತುಕ ಲೈಟ್ ಆಫ್ ಮಲ್ಪುಗ ದಾದ ಮಂತುಕ ಒಂಜಿ ನಿಮಿಷ. ಗುಡ್ ನೈಟ್. ಸ್ವೀಟ್ ಡ್ರೀಮ್ಸ್. ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ಲಕ್ಕಿ ಜೆತ್ತಿನ್ ಪೋಯಾಯಿ ನಿ ಕುಂಗುವೆ ಬೇಲೆ ಪೋಯಾ ಎಕ್ಕಡೊಂಜಿತ್ತು ಜೆಪ್ಪುಲೆ ಮಿಸ್ಟರ್ ಅಮ್ಮ ಎಕ್ಕಡ ಜೆತ್ತಿನ್ ಅತ್ತ ಮಮ್ಮ ಎಕ್ಕಡೊಂಜಿತ್ತು ತೋಡು ಖುಷಿ ಇಂಚ ಮಂತಿನ ಅವ ಅವು ತೂದಿತ್ತಿದಿ ಓ ಒಂಜಿ ಕಿನ್ನಿ ಗರ್ವಾಗ್ತದೆ. ಖುಷಿ, what's happening in this world? On atat off on off on off on and always on. Tulage carriage. We sleep and we sleep. Okay, good night guys. Iji pilajettu. Good night guys. Undula jettu. Okay, bye. It is serious and light off. ಕ್ಲಾಪ್ ಬೊಟ್ಟಿಗೆ ಅವರ ಸರಿ ಬೊಟ್ಟು. ಫುಡ್ ಟೈಮ್. ಫುಡ್ ಟೈಮ್. ಒಡೆಗೆ ಬಾಕಿಲ್ ಪಾಡ್ದು ಫುಡ್ ಟೈಮ್ ಪೂರ ಗೊತ್ತಾಪು ನಾಟಕ. ಬೊಚ್ಚ ಪಾಪ ಪಾಪ ಇತ್ತೆ ತಿನ್ನತಾನೆ ಕಲೆಂಗ್ ಆಯ್ತು ಬೋಂಡ ಅದು ತಿಂತ ಪಾಟಿ ಮಲ್ತದು ಒಂದು ಬೊಟ್ಟು ಚೇ ಬೊಚ್ಚಿ ನೋನು. ಓಕೆ ಗುಡ್ ನೈಟ್. ಓಕೆ ಬಾಯ್. ತಿಂದು ಪಾಟಿ ಮಲ್ತದು ಜೇದಿನಿ ಪಿರ ಫುಡ್ ಕೂಡ. ಓಕೆ ಫುಡ್ ದ ಮಿತ್ತೆ ಜೆಪ್ಲಾಗಲಿ ಕಲೆ ಅಲ್ಲ ಆಕ್ಟಿವ್ ಆಂಡು ನಿದ್ರೆ ಪುರ ಮಾಯ ಎಂಕಲ್ಲ ನಿದ್ರೆ ಮಾಯ. Okay, let them sleep, Baba. Good night, guys. I want you to lie any time sleeping. Oh, yo, musundu tulage. I caught up. Grab mantu road. Tula. Eeth porlundu. Budu bale. Eeth porlundu. Enkinde onchu disturb man fan popun. Eeth porlundu. I'm so silent. ಎಲ್ಲಿಯ ಬತ್ತಿ ಬೊಕ್ಕ ಮಲ್ಲೆಕ್ ಪಾಪ ಮೋಕಿ ಕಡಿ ಮ್ಯಾಂಡ್ ಅವು ಯಾನ್ ಪಂತಿನ ಡೈಲಾಗ್ ಅಂದ್ ಎಂಕ್ ರಿಯಲೈಸ್ ಅಂಡ್ you copied me, huh? Okay, good night babu budu. Good night guys. ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ವಿಡಿಯೋ ಸಡನ್ ಅದು ಸ್ಟಾರ್ಟ್ ಆಂಡು ಕೊಡೆ ರಾತ್ರಿ ಕಿನ್ನಿಲೆದ ಪೂರ ಕಾರ್ ಬಾರ್ದ ವಿಡಿಯೋ ತೂಯರ್ ಎಂಕುಲ್ ಜೆಪ್ಪುನ ಹಿಡ್ದು ದುಂಬೋರ ಯಾನ್ಲ ತನಿಷ್ಲ ಮೆಲ್ಲ ಬಲ ಪೋಯಿ ಕಿನ್ನಿಲ್ ದಾದ ಮಲ್ತೊಂದುಲ್ಲ ತೂಕ ಅಂದು ತೂವರೆ ಪೋನಾಗ ಫುಲ್ ಫೈಟಿಂಗ್ ಆವೊಂದಿತ್ತು ಅಮ್ಮನಲ್ಲ ರಡ್ಡು ಜೋಕುಲ್ನಲ್ಲ ಬಾರಿ ಮಲ್ಲ ಫೈಟಿಂಗ್ ಆವೊಂದಿತ್ತು. ಬೊಕ್ಕ ಟ್ಯೂಬ್ಲೈಟ್ ಆನ್ ಮಲ್ತಿನತ್ತೆ ಕತ್ತಲೆ ಇತ್ತು ಒಂಜಿ ಥರ ಐಕಲ್ನ ಎಕ್ಸ್ಪ್ರೆಷನ್ ಶಾಕಿಂಗ್ ಆದಿತ್ತು. ಅರೆ ಇದು ಬೇಗ ಬೋಲ್ಪಾಂಡ ಇತ್ತೆ ಕತ್ತಲೆ ಇತ್ತೆ ತಾನೇ ಕತ್ತಲೆ ಇದು ಬೇಗ ಬೋಲ್ಪಾಂಡ ಪನ್ಪುನ ಲೆಕ್ಕ ಇತ್ತು ಆಯ್ತಾ ಎಕ್ಸ್ಪ್ರೆಷನ್. ಅವ್ರ ಏನಂತ ತೂಪುನು ಅವರ ತನಿಷ್ನ ತೂಪುನು ಅವ್ರ ಏನಂತ ತೂಪುನು ಅವರ ತನಿಷ್ನ ತೂಪುನು ಹಿಂಗೆ ಅಪ್ಪಾಗ ನಿಮ್ಮ ಮಂಡಿಗೆ ಸ್ಟ್ರೈಕ್ ಆಯ್ಜಿ ವೀಡಿಯೋ ಮಲ್ಪೊಡೋದು ಈಜಿನ ಅವಕ್ಕೆ ಎಂಕುಲ ಎಂಜಾಯ್ ಮಲ್ತೋದಿತ್ತೆ ಇರುವೆಲ್ಲ ಆಯ್ತಾ ಎಕ್ಸ್ಪ್ರೆಷನ್ಸ್ ಪೂರ ಕ್ಯೂಟ್ ಅತ್ತೆ ತೂವರೆ ಮಸ್ತ್ ಎಡ್ಡೆ ಹಾಪುಂಡು ಅವೇನೇ ತೂವೊಂದಿತ್ತ ಬೊಕ್ಕ ಸ್ಟ್ರೈಕ್ ಆನಾಗ ಆಯ್ಕಲ್ಲ ಎಕ್ಸ್ಪ್ರೆಷನ್ ಪೂರ ಉಂತುದಿತ್ತದ ಜೆತ್ತೊಂದಿತ್ತ ಆರಾಮದ ಗೊತ್ತಾಂಡು ಟ್ಯೂಬ್ಲೈಟ್ ಪಾಡ್ದೇರು ಮುಕ್ಕುಲು ಪೊಲೆ ಪೊಲೆ ಜೆಪ್ಪುಲೆ ಎಂಕಲೆಗ್ಲ ಜೆಪ್ಪಲೆ ಉಂಡು ಪನ್ಯ ಲೆಕ್ಕ ಇತ್ತುಂಡು ಆ ಎಕ್ಸ್ಪ್ರೆಷನ್ ಪೂರ ಸ್ಟಾಪ್ ಆಡೆ ನಾವು ವೀಡಿಯೋ ಮಲ್ಪುನಾಗ ಅಂಚಕತೆ. ಸೊ ಇನ್ನು ಬುಧವಾರ ಕಾಂಡೆ 8 ಗಂಟೆ ಆಯ್ತು ನಂದಲ್ಲ ಪಂದು ಬಿಟ್ಟೆ ಅಪ್ಡೇಟ್ ಒಂಜಿ ಕೊರ್ನಾಗ ಕರೆಕ್ಟ್ ಅದು ಕೊರೋಡತ್ತೆ ಕಿಚನ್ದ ಬೇಲೆ ಆತಂಡು 10:30 ನಿಕುಲೆ ತೂಲೆ ಮಾತ್ರ ಉಲ್ಟಾ ತೋಜು ಜಸ್ಟ್ ಒಂಜಿ ಅಂದಾಜಿಡಿ ಉಲ್ಟಾಡೆ ಗೆಸ್ ಮನ್ಪುಲೆ ಅಂದೊಂದು ಎನ್ನುಲೆ 10:30 ಕ್ರಾಸ್ ಆತನು 35 1 ಮಿನಿಟ್ ಉಂಡು ಕಿಚನ್ದ ಪೂರ ಬೇಲೆ ಆತನು ಖುಷಿನ ಕೋರಿ ಒಂಚು ದೀಪಾರೆ ಉಂಡು ಅವು ಫ್ರೀಝರ್ ಇತ್ತನು ಅಂಚ ಕಲ್ಲುದ ಲೆಕ್ಕ ಆತನು ಅವೇನಲ್ಪ ಒಂಚೂರು ಐಸ್ ಬುಡೊಂದಿದ್ದೆ ಬೊಕ್ಕ ಸೆಟ್ಟಿಂಗ್ದ ಬೇಲೆ ಪೂರ ಮಲ್ಪರೆ ಉಂಡು. ಸೊ ವಿಡಿಯೋ ಸ್ಟಾರ್ಟ್ ಆತನು ತೂವೊಂದು ಪ್ಲೇ. ಓಕೆ ಅತಿ ಯಾನ್ ಪಾತೆರೋಡ್ಗೆ ಆಯ್ ವಾಯ್ಸ್ ಓವರ್ ಕೊರ್ಪೆಗೆ ಒಂದು ಬುಧವಾರ ಬಯ್ಯ 5 ಗಂಟೆಗೆ ಒಂಚೂರು 2 ನಿಮಿಷದ ಅದನ್ನು ಉಂಡು 5 ಗಂಟೆಗೆ ಪಿದಡ್ರೆ ಪಂತೇರ ಅಂಚ ಪಿದಡ್ದು ಕುಲ್ದೆ ದೂರ ಅನ್ಪಂಡ
ಕಾಸ್ಟ್ರೀಟ್ಗೂ ಹಂಪನಕಟ್ಟೆಗೂ ಪೂರ ಕೆಲವೊಂಜಿ ಕಡೆ ಪೋಯರೆ ಉಂಡು ಕೆಲವೊಂಜಿ ಥಿಂಗ್ಸ್ ಪೂರ ಪರ್ಚೇಸ್ ಮಲ್ಪರೆ ಉಂಡು ಬಟ್ ಎಂಕತ್ತು ಪರ್ಚೇಸ್ ಮಲ್ಪರೆ ಅಂಚಾದಿ ಅಂದಾದ ಅಂತ ಪನ್ಬುಜಿ ಅಕ್ಕಲ್ ನೊಟ್ಟು ಯಾನು ಪೋಂದುಲೆ ಕಂಪನಿಗೆ ಪೋಂದುಲೆ ಬೊಕ ಎನ್ನ ಮಗೆ ಇತ್ತೆ ಮೀದು ಬತ್ತದು ಕುಲ್ದೆ ಆಯ್ನ ಕುಲ್ಲದ್ ಪೋಪು ನಾಯನ್ ಲೆಕ್ಕ ಪೋರೆ ಇಜ್ಜಿ ಬೊಕ ಜಾಸ್ತಿ ಪಾತೆರ್ ರೇಜಿ ಅನ್ ಜಾಸ್ತಿ ಪಾತೆರ್ ಆಯ್ಲ ಬರ್ಪೆ ಕ್ಯಾಮರಾ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಸ್ತ್ ಪದ್ರ ಆತೈತೆ ರಜೆಟ್ ಒಂಚೂರು ಯಾನ್ ಹಾಕು ನೆರ್ಪುನ ಪೂರ ಇಜ್ಜತೆ ಪೆಟ್ಟು ಬುರುಜಿ ಅಂಚ ಫುಲ್ ಹೈಪರ್ ಆಕ್ಟಿವ್ ಆತೆ ಓಕೆ ಬಾಯ್ ಇನ್ನ ಗೊತ್ತುಂಡೆ ದಾದೆ ಓಕೆ ವಿಷಯ ಎಂತ ಅಂದರೆ ನಾವು ಬ್ಯಾಕ್ ಬಂದಿದ್ದೀವಿ ಯಾಕೆ ಅಂದರೆ ಪಾಪ ಅದಕ್ಕೆ ಬೇಜಾರಾಗಿದೆ ತುಂಬ ಬೇಜಾರಾಗಿದೆ ಎಂತಾದರೂ ಹೇಳಿಕ್ಕುಂಟಾ ಮಗ ಎಂತಾದರೂ ಹೇಳಿಕ್ಕುಂಟಾ ನಿಂಗೆ ಎಂತ ಆಯ್ ಪಂತುಜೆ ಬಟ್ ಆಯ್ನ ಮೋನೆ ತುಲೆಗೆ ಚಪ್ಪೆ ಸೋಡದ ಲೆಕ್ಕ ಉಂಟು ಸೋಡಿ ಚಂಡಿ ಇಡ್ಲಿ ಚಂಡಿ ಪುಂಡಿ ಪೊಕ್ಕಡೆ ಒಟ್ರಾಶಿ ಪನೋಚಿ ಓಕೆ ಯಾನು ದಾದೆ ಗೊತ್ತುಂಡೆ ನೆಕ್ಸ್ಟ್ ಅಲೆ ಉಂಟು ಓ ಮೈ ಗಾಡ್ ಪಬ್ಲಿಕ್ ಎಕ್ಸಾಮ್ ಓ ಮೈ ಗಾಡ್ ಯಾನ್ ಪಾಸ್ ಆವಡೆ ಎಂಕಿತ್ತನೆ ಟೆನ್ಷನ್ ಬೈದು ಓ ಮೈ ಗಾಡ್ ಪಾಸ್ ಆದೆ ಅಪ್ಪ ಎಡ್ಡೆ ಮಾರ್ಕ್ಸ್ ಬರೋಡು ಪನ್ ತುಂಬ ಒಳ್ಳೆ ಮಾರ್ಕ್ಸ್ ಬರಬೇಕು ಅಂತ ಹೇಳಬೇಕಪ್ಪ ಹೇಳಬೇಕು ನೀನೀಗ ಮಾತಾಡ್ಬಿಡು ಕನ್ನಡದಲ್ಲಿ ನನ್ನ ಮನಸ್ಸಿಗೆ ತುಂಬ ಸಂತೋಷ ಆಗ್ತದೆ ಮಾತಾಡ್ಕಂದ ಓಕೆ ಬಾಯ್ ಬಾಯ್ ಬಂದೆ ಓಡು ಎಂಕುಲ್ ಪೀರ ಬೈದ ದಲಪನ್ನರೆ ఉండైతే అండల్ అట్లీస్ట్ దాదన ఉండాయి గాయ పనొందిజ్జే ఎంచన ఎంకుల ములి కాతు బోర్ అవుందుండు నికల్నొట్టు పాతేరుగా అంది అని ఎన్ను నాయ గడి రూమ్ ಬರ್ಪು ದಾದ ಅಲ್ಲ ತುಲೆ ಚುಚ್ಚುಂತುಲೆ ಏಲ ಚುಚ್ಚು ಏರ ಜೋಕುಲ ಅಮ್ಮಗ ಆ ನಾಯ್ದ ಕಿನ್ನಿಲೆಂತೂತ ಆಯ್ಲ ನಾಯ್ದ ಕಿನ್ನಿದ ಲೆಕ್ಕ ಬಿಹೇವ್ ಮಾಡ್ತಾರೆ ಏಲ ಚುಚ್ಚು ಏರ ಮಮ್ಮಗ ಬ್ಲಡ್ ಕ್ಲಾಟ್ ಆಪುನೇನ್ ನಾವ್ಲು ಬುಡಿ look at this is the behavior of my son how can you bite me like this nama ondek padka title ik padka my son is biting me and undu screenshot dettadi inche puli enchina atto makeup the puli makeup the pulige oh makeup taste maltana how is your experience man makeup taste enchu undu man ಇರು ಮೈಕ್ ಓದು ಬುಕ್ ಎತ್ತದು ರಜಾ ಅಲ್ಲದ ಓದರಿ ಟೆಕ್ಸ್ಟ್ ಬುಕ್ ಎತ್ತದು ಓದೋಲಿ ಕನ್ನಡ ಟೆಕ್ಸ್ಟ್ ಬುಕ್ ಹಿಂದಿ ಟೆಕ್ಸ್ಟ್ ಬುಕ್ ಇಂಗ್ಲಿಷ್ ಟೆಕ್ಸ್ಟ್ ಬುಕ್ ಆಯ್ತು ಸ್ಟೋರಿ ಎಕ್ಸ್ಪ್ಲೇನ್ ಮಾಡ್ಕೊಳ್ಳಿ ಇರ್ಮಿನಿ ಎಂಕ್ ಬುಕ್ ಕೊರಂಡೆ ಅಟ್ಟಾಡ್ಬೋದು ಅಟ್ಟಾಡು ಅವಳೆ ಸೆಟಲ್ ಅಲ್ಲ ಯಾ ನೆಮ್ಮದಿ ಇಡ್ತಿರ್ತಿರ್ನೆಲ್ಲ ಓಡಾಡೋಗ್ಬಿಟ್ವೆ ಈ ಬೊಕ್ಕ ಓಕೆ ಎನಿವೇಸ್ ಈ ವಿಡಿಯೋ ನಾನು ಎಂಡ್ ಮಲ್ಪರೆಲ್ಲ ಇತ್ತು ಈಗ ಗೊತ್ತುಂಡೆ ಯಾ ನೆಕ್ಸ್ಟ್ 5th ಸ್ಟ್ಯಾಂಡರ್ಡ್ ಪಬ್ಲಿಕ್ ಎಕ್ಸಾಮ್ ಅಕಲೆ ಮಾತು ಇಡೀ ಊರು ತಕಲೆ ಗೊತ್ತು ಇಡೀ ಲೋಕದ ಕಲೆ ಗೊತ್ತು ಓಕೆ ದಾದೆ ಗೊತ್ತುಂಡೆ ಯಾನ್ ಪೋಯಿ ಬುಕ್ ಅಲ್ಪ ದಾದಾಂಡಲ ತೋಚ್ಪಾವ್ ನಂಚಿನ ಇತ್ತಿಂದ ದಾದಾಂಡಲ ಡಿಫ್ರೆಂಟ್ ಅಂತ ಫೀಲ್ ಅಂಡ ಅವೆನ್ ಕ್ಯಾಪ್ಚರ್ ಮಲ್ತಿದ್ದು ನೆಕ್ಸ್ಟ್ ಬ್ಲಾಗ್ ಪಾಡ್ರೆ ಸದ್ಯಗೂ ಈ ವಿಡಿಯೋ ಎಡೆಗೆ ಎಂಡ್ ಆಪುನು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪ್ಲೀಸ್ ಬೇರ್ ದಿಸ್ ಫ್ಯಾನ್ ಸೌಂಡ್ ಕನ್ನಡ ಪಾತಿರೋಡ್ಗೆ ಓಕೆ ಎಂತಾದರೂ ಹೇಳಿಕ್ಕುಂಟಾ ಕನ್ನಡದಲ್ಲಿ ಹೇಳಿಬಿಡು ಅವರ ಮನಸ್ಸಿಗೆ ತುಂಬ ಖುಷಿ ಆಗುತ್ತೆ ಪ್ಲೀಸ್ ದಯವಿಟ್ಟು ಹೇಳಿ ಆ ಕಡೆ ಹೋಗ್ಬಿಟ್ಟು ಸ್ಕ್ರೀನ್ ಕ್ಯಾಮರಾದಿಂದ ಹಿಂದೆ ಹೋಗ್ಬಿಟ್ಟು ಕನ್ನಡ ಅಂತ ಹೇಳ್ತಾ ಇದ್ದೆ ಮಾತಾಡು ನಾವು ಸುಳ್ಳೆಲ್ಲ ಹೇಳೋದಿಲ್ಲ ನಿಜ ಹೇಳೋದು ಹೇಳಪ್ಪ ಕಂದ ಓಕೆ ನಾನು ಕೇಳೋ ಪ್ರಶ್ನೆಗೆ ಉತ್ತರ ಹೇಳು ತಿಂಡಿ ಆಯ್ತಾ ಬೆಳಿಗ್ಗೆ ಹೋಗು ಮಾಡಿ ಆಯ್ತು ಕಾಫಿ ಆಯ್ತಾ ಅಷ್ಟೊಂದಲ್ಲ ನಾನು ಕಾಫಿ ಕುಡಿಯೋದಿಲ್ಲ ವೆರಿ ಗುಡ್ ಮತ್ತೆಂತ ಕುಡಿತಿ ಹಾರ್ಲಿಕ್ಸ್ ನಮ್ಮ ಹಾರ್ಲಿಕ್ಸ್ ಕುಡಿತೀಯಾ ಹಾರ್ಲಿಕ್ಸ್ ಎಷ್ಟು ಚಮಚ ಹಾಕ್ತಾರೆ ಅಮ್ಮ ಲೋಟೆಗೆ 2 ಸಕ್ಕರೆ ಎಷ್ಟು ಚಮಚ ಹಾಕ್ತಾರೆ ಉಲ್ಟಾ ಹೇಳ್ತಾ ಇದೆಯಾ ಹಾರ್ಲಿಕ್ಸ್ 1 ಚಮಚ ಸಕ್ಕರೆ 2 ಚಮಚ ಹಾಕುದಲ್ವಾ ನಾನು ಇದಕ್ಕಿನ್ನ ಮಾತಾಡ್ಲಿಕ್ಕುಂಟು ಅದಕ್ಕೆ ನನ್ನ ತಲೆ ತಿನ್ನೋದು ಪಕ್ಕದಲ್ಲಿ ಬಂದು ಕೂತ್ಕೊಂಡು ತಲೆ ತಿನ್ನೋದು ಇನ್ನ ಸ್ವಲ್ಪ ಮಾತಾಡಿ ಪಟ್ಟಂಗ ಹೊಡಿಯೋಣ ಅಂತ ಓಕೆ ಸಬ್ಸ್ಕ್ರೈಬ್ ಅಯ್ಯೋ ಮ್ಯಾಕ್ಸಿ ಶೇಕ್ ಓಕೆ ಬಾಯ್ ಗೈಸ್ ಸಿ ಯು ನೆಕ್ಸ್ಟ್ ಟೈಮ್ ವೆರಿ ಸೂನ್ ಬಟ್ ನಾಟ್ ವಿತ್ ದಿಸ್ ಪರ್ಸನ್ ಇಜ್ಜಿ ಯಾಮಿಕಲಿಗೆ ನೋಡ್ತೇ ತಿಕ್ಕದ್ ಪಾತಿರುವೆ ಇಮೇನೊಟ್ಟು ವಿಡಿಯೋ ಮಲ್ಪೋಡ ಪಲ್ಲೆ
Oh my god. Okay, see you soon. Bye. Pira tiku aina tu bega Uli. konchu posata aina video do. Lots of love. Bye. Take care matela. Fan the sound disturbance Like. disturb aditna. I'm really sorry. Bye. Take care.